ಟಾಟಾ ಮಂಪುಲ ಟಾಟಾ ಟಾಟಾ. ನಮಸ್ತೆ, ಹರಿ ಓಂ, welcome back to new vlog. ಇನಿ ಬಾಬು ಬಿದಾರ್ದೆ ತೂಲೆ. ಬಾಬು ಏತ್ ಟಿಪ್ ಟಾಪ್ ಆದ್ ಬಿದಾರ್ದೆ. ಎಂಕಲ ಬಾಬು ಬಾರಿ ಜಾಲಿಡುಲ್ಲೆ. ಆನ ಫಸ್ಟ್ ಬರ್ತ್ಡೇದ ಫೋಟೋ ಶೂಟ್ ಮನ್ಪೆರ ಪೋವೊಂದುಲ್ಲ ಎಂಕುಲು. ಅತ್ತಮ್ಮ, ತೂಲೆ ಎಂಚ ಬಿದಾರ್ದೆ ಬಾಬು. ಟಿಪ್ ಟಾಪ್ ಆದ್ ಪೊಸ ತಂಗಿ ಪಾರ್ದ್ ರೆಡಿ ಆತೇರ್. ಎಂಕುಲು ಇತ್ತೆ ಬಾಬುನ ಬರ್ತ್ಡೇದ ಫೋಟೋ ಶೂಟ್ ಮನ್ಪೆರ ಹೋಪುನು. ಎಂಕಲೆ ಫೋಟೋ ಶೂಟ್ ಮನ್ಪುನು. ಏರ್ಲ ಬರ್ಪುಜೆರ್. ಫೋಟೋಗ್ರಾಫರ್, ವಿಡಿಯೋಗ್ರಾಫರ್ ಏರ್ಲ ಇಜ್ಜೆರ್. ಎಂಕಲೆ ಮೊಬೈಲ್ ಫೋಟೋ ದೆಪ್ಪುನು. ಒಂಜಿ ಒಂಜಿ ನಾಲ್ ಫೋಟೋ ದೆತ್ತು ಬರ್ಪುನು. ಮೂಲು ದೊಂಬು ಇತ್ತಿನೆರ್ದಾತ್ರ ಎಂಕಲೆಗ್ ಒಂಜಿ ಫೋಟೋ ತೆಪ್ಪೆರ ಒಂತೆ ಬಂಗ. ಅಂಚ ಎಂಕುಲು ಬಯ್ಯಾನಗ ಇತ್ತೆ 6 ಗಂಟೆ ಆಂಡ್. 6 ಗಂಟೆಗೆ ತೆಬಿದಾಡ್ನ ಒಂಜಿ ನಾಲ್ ಫೋಟೋ ದೆತ್ತಾಂಡ್ಲ ಬರ್ಕ ಬಾಲೆದ ಬಡ್ಡೆಗ್ ಅಂದ್. ಅಂಚ 4 ಗಂಟೆ ಆಂಡ್. ನಮ್ಮ ಇತ್ತೆ ಪಿದಾಡ್ನಿ. ಅಪ್ಪುಗ್ ಒಂಜಿ ಬ್ಯಾಗ್ ದಿಂಜಿ ತಂಗಿ ಪತ್ತೊಂದೆ, ಬೊಕ್ಕ ಆಯ್ನ ಟಾಯ್ಸ್ ಪೂರ ಪತ್ತೊಂದೆ. ಯಾನ್ ಅಲ್ಪ ಪೋದು ತೋಜಾವೆ. ಒಂಜಿ ಗಾರ್ಡನ್ ಪೋಪುಂಡು. ಮೂಲು ಇಲ್ಲ ಕೈತಲ್ ಒಂಜಿ ಗಾರ್ಡನ್ ಉಂಡು. ಅಲ್ಪ ಪೋದು ಒಂತೆ ಫೋಟೋ ತೆತ್ತು ಬರ್ಪುಂಡು. ಅತ್ತೆ ಅಂದೆ ಬಾಬುನ ಬಂಡೆ ಆಗೆ ಬಾರಿ ಜಾಲಿನಿ. ಎಂಕಲ್ತ ಪೋಯಿ ಪೋಯಿ ಬಲೆ ಪಿದಡ್ಕ. ನಮ್ಮ ಇತ್ತೊಂದು ಪಾರ್ಕ್ ಬತ್ತೀನಿ. ಎಲ್ಯ ಪಾರ್ಕ್ ಒಂಜಿ ಈತೆ ಉಂಡು. ಎಲ್ಯ ಪಾರ್ಕ್ ಒಂತೆ ಗ್ರೀನರಿ ಬೋರ್ಡ್ ಆತೆ. ಯಾರು ಒಂದು ಈ ಪಾರ್ಕ್ ಬತ್ತೀನಿ. ಆರು ಗಾಡಿ ಪಾರ್ಕಿಂಗ್ ಮನ್ಪೆರ ಪೋತೇರು. ಆರು ಗಾಡಿ ಪಾರ್ಕಿಂಗ್ ಅಂತ ನಮ್ಮಲ್ಲಿ ಕತ್ತಲ ಆಪುನ. ಅಲ್ಪ ಒಂಜಿ ಮೇಟ್ ಉಂತಾಯ ಅಕುಲು. ಅಲ್ಪ ಉಂತಾಯರ್ ಇಜ್ಜಿ ಬಂಡೆರ. ಈ ಕಾರ್ ಎಂಕಲೆ ಮುಲ್ಪ ಬುರ್ದು ಅಡೆ ಗಾಡಿ ಉಂತಾಯರ್ ಪೋಯೆರ್. ಮೊದಲ ಲಾಯ್ಕ್ ನಂದು. ಎಂಕಲ ಒಂಜಿ ಬಾಬುನ ಗಾಡಿಲ ಬರೋದುಂಡು. ಗಾಡಿ ಬಾಬುನ ಸ್ಕೂಟಿ, ಅಪ್ಪನ ಸ್ಕೂಟಿ. ಫೋಟೋಶೂಟ್ ಕಮ್ಮಿ ಅಪ್ಪನ ಗಾಡಿ. ಅಯನ್ ತೂದುಪ್ಪಾರು ಮಾತೆಲ್ಲ ವೀಡಿಯೋ ಇಲ್ಲಡ ಮಿತ್ತು ಪೋಂದು ಇತ್ತುಂಡು. ಇತ್ತ ಎತ್ತು ಕಲ್ತ ತಿತ್ತು ಮುಳ್ದಿಲ್ಲ ನಡುಟು. ಎಂಕಲ್ನ ರೆಡಿ ಸೆಟ್ಟಿಂಗ್ ಪೂರ ಒಂದುಂಡು ಸೆಟ್ಟಿಂಗ್. ಒಂದು ಯಾನೆ ಇಲ್ಲಡ ರೆಡಿ ಮಂದಿನಿ. One number cardboard box cut ಮಂತ್ ದಾನೆ ಮಾಶಿ ಮನ್ ONE. One. One ಎಡಾತಿದೆ. ಸರಿ. ಕಾರ್ಡ್ಬೋರ್ಡ್ ಬಾಕ್ಸ್ ಪೇಂಟ್ ಕೊಡ್ತೀನಿ. ಒಂದು ಬ್ಲೂ ಅಂತ, ಬ್ಲೂ ಅಣ್ಣ, ವೈಟ್ ಆತನ. ಇದನ್ನೆಲ್ಲ ಆಡಿದಿಲ್ಲ ಈಗ ಮಾತ್ರ ಆಟ. ಓ ಓ ಪಕ್ಕಿ ಓಪನ್. ಶೋಕ್ ಅಂಡತೆ. ಸ್ಕೂಟಿ ಬಾಬು, ಬಾಬು, ಬಾಬು ಪೋಸ್ಕರೊಂದುಲ್ಲೇರು ಸ್ಕೂಟಿ ಹಿಡ್ಕೊಂಡು. ದನಿ, ಓ ದನಿ, ಆಯ್ತಾ? ಕನ್ನಡಿ ಬೆಂಡಾಂಡ್. ಅಮ್ಮೇರ್ಲ ಒಟ್ಟಿಗೆ ಗುಂಡೇರು ಫೋಟೋ ಶೂಟ್. ಪೋಪುಂಡು ಎಕ್ಸಿಲೇಟರ್ ಕೊರ್ನ ಪೋಪುಂಡು ಬಕ್ಕ ತಾಸ. ಬಾಬು ಬಾರಿ ಜಾಲಿ ಅಂಡ ಹೇಗೆ. ಬಾಲದ ಅಮ್ಮನ ಟರ್ನ್ ಇತ್ತೆ ಎಡದಲ್ಲೇ ಈರ್ತಲ್ಲ. ಆಯ್ ಮಲ್ಪ ಜಾಯ್ ತೂನಾಗಂದಪ್ಪ. ಅಪ್ಪು ಅಂದ ಐಟ್ ಪತ್ತಾರೆ ಜೀರ ಆಯ್ನ ಪತ್ತಾರ. ಈರ್ ಈರ್ ಬಿಡ್ಪುನು, ಆಯ್ ಬಿಡ್ಪುನು. ఒక ಅಪ್ಪ ಅಲ್ಲ. ಓ ಒಂದಿಯರಿಗೆ ಒಂದಿಯರ್ ಬೈದಿನ ಅಪ್ಪು ಎಂತಲ್ಲ. ರಾವಣ ಕಟ್ಟಕ ಪೇರು ಪುಗ್ಗ ಕತ್ತಲ ಬತ್ತಂಡು. ಇಂಕಲ್ಲ ಸಿಟಿ ಇಟ್ಟಕೋದೊಂದು ಫೋಟೋ ಶೂಟ್. ಮಾತೆಲ್ಲ ತೋನು ಮಾತಕಾಗ ಅಕಲೆ ನಮ್ಮ ತೋಜ ನಮ್ಮ ಹ್ಞೂ. ಒಂದು 0 ಇಂಚ ಪೋದು ಗಾಳಿಗೆ ಪೋದು ಒಂದೆಲ್ಲ ರೆಡ್ಡೆ ನೋಡು ಬೊಕ ಎಡಿಟಿಂಗ್ ಒಂದು ಪೋದು ಒಂದು ಬರ್ಪುಲಕ ಒಂದು 0 ಈತ ಮಲ್ಲ ಕಂದಿನಿ ಒಂಜಿ ನಂಬರ್ ಇಲ್ಲ ಅದು ಒಂಜಿ ನಂಬರ್ ಮಲ್ಲ ಇದು ಆತು. ಅಪ್ಪು ತೂಲೆ ಅಪ್ಪು. ತೂಲಪ್ಪು ಪಪ್ಪ. ಬಲೆ ಬಲೆ ತಲೆ ದೆಪ್ಪಗ ಫೋಟೋಸ್. ಅದು ನೇನು ಮಾಡ್ತೀನಿ. ಹೌದಲ್ಲ ಬಚ್ಚ ಒಂದಿಲ್ಲ ಸೈಡ್ ಆಯ್ತಾ ಅಂದ ಬೇಲೆ. ಮಾತ್ರ ನಾನು ಅಂದು. ಈತೆ ಮಲ್ಲ ಒಂಜಿ ಕನೋಡು ಐದೊಕ್ಕ ಊರಾದ ಗೋಪುಲಕ ದನ್ಪೊಡಿ ತ್ಯಾಪುಜಿ ಒಂದು ಇಂಚಿನ ಈತೆ. ಒಂಜಿ ಕೊರ್ಲ ನನಗೆ. ಒಂದೆ ಒಂಜಿ. ಇವಾಡು ಎದುಡ್ದಿಲ್ಲ ಇದ್ರ ಫೋಟೋಸ್ ತೆಪ್ಪಾರೆ. ಒಂಜಿ ಬತ್ತೊಂದು ಅಪ್ಪು ಒಂಜಿ ನಂಬರ್ಲ ಗೊಮ್ಮೆಲ್ಲ ಬತ್ತೊಂದೆ. ಹಾ ಒಂಜಿ ನಂಬರ್ ಬತ್ತೊಂದು ಬಿದಾಡಿಯರು ಬಡ್ಡೆಗೆ ಅವು ತಿನ್ನರಜ್ಜಿ ಬಂತಿ ಪುರ ತಿನ್ರಜ್ಜಿ ಚೆಚ್ಚೆ ದಕ್ಕಲೆ ದಕ್ಕಲೆ ಕೊಲ್ಲೆ. ಎಂಗಲ ಮೂಜಿ ಜನ ಒಟ್ಟಿಗೆ ಫೋಟೋ ದೆಪ್ಪರೆಗ್ ಎಂಗಲ ಸ್ಟ್ಯಾಂಡ್ ಒಂದು ರೈಲ್ವೆ ಸೆಲ್ಫಿ ಸ್ಟಿಕ್ ಇಲ್ಲಾಡ್ ಮಲ್ಲ ಸ್ಟ್ಯಾಂಡ್ ಉಂಟು. ಕನ್ನಡಕ್ಕೆ ದೂರ ಬಾವಿನ ಕನ್ನಡಕದಲ್ಲಿ ಏತು ಬರ್ಲದ ಕನ್ನಡಕ್ಕಯ್ಯ ಚಾಚು ಖಾಲಿ ಆತು ನಾವು ಕೂಪು. ಅವು ಪ್ಲೇನ್ ಜಾಗರ್ ಮೀನು ಬಿಡ್ಲಕ್ಕೆ. ಫೋಟೋ ಶೂಟ್ ಮಂತು దానికి వచ్చింది చూడు నీరు పర్లే ఈయన ఫ్రెండ్ ఉండు అలా నీర ఫ్రెండ్ అవు వాళ్ళ బుక్కెళ్ళే ఫ్రెండ్ అవు అప్పు తూపు నెడుతున్నావు మూలుందా ఆ కంబకుంటాడు అయితే ముచ్చార పార్క్ ನಮ್ಮ ಕಥೆಗೆ ಊರು ಬಂದು ಔಚಾರ ಸ್ಕೂಟಿ. ಓ. ಅದು ఉంది చాలా ఉంది. ಬೇಗ ಬಾಬು ಇತ್ತಿನ ಅಡಿಗೆ ಸ್ಕೂಟಿ ಇಲ್ಲ ಬತ್ತಿನ ಮುಲ್ಪ ಒಂಜಿ ಲೈಟ್ ಉಂಡು ಅಂಚ ಎಂಕ್ಲು ಇಡೆ ಬತ್ತೀನಿ ಕತ್ತಲ ಅಂದು ಅಂಚೆ ಮುಲ್ಪ ಒಂಚೂರು ದೆಪ್ಪುಗ ಅಂದು ಬತ್ತೀನಿ ಅಂಗಿ ಬೇತ ಬಾರ್ದೊಲಿ ಬಾಲಿಗೆ. ಅಪ್ಪು. ಕತ್ತಲೆ ಅಂಡು ಮುಲ್ಪ ಕತ್ತಲೆ ಅಂಡು. ಎಂಕ್ಲ ಈ ಪಾರ್ಕ್ದ ಮುಗಿಂಡು ಫೋಟೋ ಶೂಟ್ ಬಾಬುನ ನಾನೈತೆ ಕತ್ತಲೆ ಅಂಡು ನಾನು ಎಲ್ಲೆ ನೆಟ್ ಕಂಟಿನ್ಯೂ ಮನ್ಪ ಎಲ್ಲದಲ್ಲ. ಓಕೆ ನಾನು ಎಲ್ಲ ಬೇತೆ ಪಾರ್ಕ್ ಪೋಯಿ ಎಂಕ್ಲ ಪೊಳ್ಳೆ ಬೇತೆ ಅಂಗಿ ಪಾರ್ತೆ ಇನ್ನು ಎಂಕ್ಲ ಬೇತೆ ಲೊಕೇಶನ್ ಫೋಟೋ ಶೂಟ್ ಯಾನ್ ಕೋಡೆ ಅಂಗಿಯೇ ಪಾರ್ದೆ ಎಂಕಿ ಅಂಗಿಡ್ ಬಾಬು ನೋಟಿ ಫೋಟೋ ತೆಪ್ಪೋಡು ಬಂದು ಕೋಡೆ ಕತ್ತಲೆ ಕಾರ್ಲ ನವ್ವ ಅಂಗಿನೇ ಬಾಡ ಒಯ್ದೇರು ಕೋಡೆದ ಅಂಗಿ ಬಾಡೋನ ಇದ್ದೇರು ಒಂದು ಇಡೆ ಬರ್ತೀನಿ ಅಂಕಲ್ ಮುಲ್ಪ ನೀರು ಬರೋಣ. ಈ ಪ್ಲೇಸ್ ಆಲ್ರೆಡಿ ತೂದುಪ್ಪಾರ್ ನಿಕ್ಲು ಮುಲ್ಪ ಲೊಕೇಶನ್ ಎಡ್ಡೆ ಉಂಡು ಗಾರ್ಡನ್ ಉಂಡು ನೀರುಂಡು ಉಂಡು ಬಾತುಕೋಳಿ ಪುರ ಮಿತ್ತರು ಓದ್ಕೊಳ್ತಾನೆ ಬಾತುಕೋಳಿ ಪುರ ಆಮೇಲೆ ಪೋನ ತೋಚ ಕೋಡೆ ಪೋನ ಕತ್ತಲ ಹತ್ರ ಮೂಲ ಭಯಂಕರ ಗಾಳಿ ಗಾಳಿ ಬೀಜುನು ಪೋವ ಬಂದು ಬಾಬು ಕಣ್ಣು ಬಿಡ್ಲ ಕಣ್ಣು ತೊಂದರೆ ಕಾದಿಂಚಿ ఇంక బాబుని పొళ్ళు పొళ్ళు మంచి రెడీ మంచి ఫోటో తెప్పొడియా అల్లే బతుకులు కోపుని బతుకులు కోపుని అల్లే బతుకులు కోపుని ఏ బాతుకోలి చీచునే పో గాలి బీచు బాగా. ದೂರ ಸ್ವಿಮ್ಮಿಂಗ್ ಮಲ್ಪರ ಬಿದಾಡ್ನೆ ಟೊಪ್ಪಿರಾದು ಪೋ ಅಪ್ಪನ ಅಪ್ಪನ ಟೊಪ್ಪಿರಾದು ಪೋ ಒಂದು. ಪತ್ತು ವಾರೆ ಪತ್ತು ಗಾನೆ ಬಾತಿಗೆ ಪತ್ತು ವಾರೆ ಲೊಕೇಶನ್ ಎಡ್ಡೆ ಉಂಡು ಮುಲ್ಪ ಫೋಟೋ ಪೂರ ದೆಪ್ಪರೆಗ್ ಬಾರಿ ಶೋಕದ ಲೊಕೇಶನ್ ಆಂಡ ಬಾರಿ ಗಾಳಿ ಬೀಜ ಒಂದುಂಡು ಚೂರು ಬೇಗ ಬತ್ತನ ಗಾಳಿದ ಚೂರು ಲೇಟ್ ಆತನ ಕತ್ತಲೆ ಮಧ್ಯಾಹ್ನ ಬತ್ತನ ದೊಂಬು ಒಂದು. ಅಯ್ಯೋ. ಮುಲ್ಪ ವೆದರ್ ಯಾಪ ಎಂಚ ಉಪ್ಪುಂಡು ಒಂದು ಎಣ್ಣೆರೆ ಸಾಧ್ಯ ಇಜ್ಜಿ. ಕೋಡೆ ಎಂಕಲ್ ಪಿದಾರ್ದಿನ್ಲ, ಕೋಡೆ ಎಂಕಲ್ ಫೋಟೋ ಶೂಟ್ ಮಾಡ್ತಾರೆ ಬೋಡೊಂದು ಪಿದಾರ್ದಿಜ. ಆರು ವೇಳೆ ಹಿಡ್ದು ಒಂಚೂರು ಬೇಗ ಬತ್ತೀರು, ಐಕ್ ನಮ್ಮ ಫೋಟೋ ಶೂಟ್ ಮಾಡ್ಬೇಕಂತ ಪಿದಾಡಿ. ಇನಿ ಚೂರು ಬೇಗನೆ ಬತ್ತೀನಿ, ಕೋಡೆ ಬೇಗ ಕತ್ತಲ ಅಂದು. ಇನಿ ತುನಗ ಗಾಳಿ ಬೀಜ ಒಂದುಂಡು. ಬಾತುಕೋಳಿ ಪೂರ ವಾರಿ ರಾಸಿಟ್ ಲೈಟ್ ಪೋನು. ಎನ್ನ ಲಾಸ್ಟ್ ಲಾಗ್ ತೂದುಪ್ಪಾರ್ ನಿಕ್ಕಲು ಮುಲ್ಪದ ಪೂರ. ಇನಿ ರಂಜೆಲ್ಲ ಕ್ಲಿಪ್ಪಿಂಗ್ಸ್ ತೋಜ. ಬಾತುಕೋಳಿ ಪೂರ ಸ್ವಿಮ್ಮಿಂಗ್ ಮಂತೊಂದುಂಡು, ಸ್ವಿಮ್ಮಿಂಗ್ ಅಂತ ಒಂದುಂಡು ಬಾತುಕೋಳಿ. ಮುಲ್ಪ ದೊಂಬು ಪಂಡ ಭಯಂಕರ ದೊಂಬು. ಮಧ್ಯಾಹ್ನ ಪಿದೈ ಬರ್ರೆ ಆಪು ಜಾತಿ ದೊಂಬು. ಚಳಿ ಪಂಡ ಭಯಂಕರ ಚಳಿ, ಪಿದೈ ಬಾರ ಆಪು ಜಾತಿ ಚಳಿ. ಪೂರ ಭಯಂಕರನೇ ಮುಲ್ಪ. ಚಳಿ ಪಂಡ ಚಳಿ, ದೊಂಬು ಪಂಡ ದೊಂಬು, ಗಾಳಿ ಪಂಡ ಗಾಳಿ ಬೀಜುನು. ಎಂಕ್ಲು ರಟ್ಟದ ಪೋಡು ಅಂಚ ಬೀಜುನು. ದಾದೆ ಬಾಬುನ ಕೊಂಡದ ಕನ್ನಡಕ್ಕ ಇಚ್ಚಿ ಮಿಸ್ಸಿಂಗ್ ಆತುಂಡು. ಓಲ್ ಬಿಡ್ತೇನೆ ಇಲ್ಲಡೆ ಇಲ್ಲಡೆ. ಆ ಬ್ಯಾಗ್ರದ್ದು ಕೊಡದ ಅಲ್ಲದೇ ಇದ್ದಿ ಜಾಯನ ಪೂರ ಒಂದು ಅಂಗಿ ಪೂರ ಪತ್ತೊಂದಿತ್ತೆ ಬ್ಯಾಗ್. ಅವೇನು ಪೂರ ಅಂತ ಇದ್ದಿಚ್ಚಿ ಬ್ಯಾಗ್ ದೀದಿತ್ತೆ. ಇತ್ತೆದು ನಗಮ್ಮೆನ ಕನ್ನಡಕ್ಕ ಇಜ್ಜಿ. ಇತ್ತ ಕನ್ನಡಕ್ಕ ಬಡಿತೇನೆ. ಇತ್ತೆ ನಮ್ಮನ ಕನ್ನಡಕ್ಕ ಅಂತಾರ. ಎನ್ನ ಕನ್ನಡಕ್ಕ ಅದಿಲ್ಲ, ಎನ್ನ ಒಂಜಿ ಕನ್ನಡಕ್ಕ ಅಂತೀನಿ ನಾನು. ಅವು ಮಲ್ಲ ಏನು ಮಂಡಿಡು ಉಂತುಲ್ಲ ಇಜ್ಜಿ. ವಾ ಟೊಪ್ಪಿ ಹಾಂಡ್ ಆಯ್ತು. ಎದ್ದು ನೀರುಡು ಹೋದ್ ಊರು. ವಾ ಕಲ್ಲಡು, ಈ ಕಲ್ಲಡು, ಈ ಕಲ್ಲು ಬರ್ಚಿ ಅಲ್ಪ ಒಂದೇಟು ದೆಪ್ಪಗ. ಬ್ಯಾಗ್ ಇಂಚಿ ಇಂಚಿ ಕಂದೋಡು. ಆಯ್ತು, ಶರ್ಟ್ ಉಂಡು ಇತ್ತ ಐಟ್ ಇಂದೆಟ್ ಯಾರೋ ಫೋಟೋ ಶರ್ಟ್ ಕಾಣೋಡಿತ್ತೆ. ಶರ್ಟ್ ಪಾಡ್ದಾರ ಕಾಣ. ಪತಂದಲ್ಲ ಬ್ಯಾಗ್ ನಿಡೆ. ನಟನೆ ಪಾಡ್ದಾನೆ. ಹಾಂ, ಮುಲ್ದಿಕ್ಕ ಅವಳು ಭಯಂಕರ ಗಾಳಿ ಬೀಜ ಒಂದು. ನಟ ಗಾಳಿ. ಮೂಲ ಒಂಚೂರು ಒಂದು ಅಡ್ಡ ಉಂಡು ಮುಲ್ಪ ಅಂತ ಬಲ್ಲೆಳಕ್ಕ ಉಂಡು, ಒಂದು ಅಡ್ಡ ಉಂಡು. ಅಲ್ಪ ರಟದ ಪೋಪ ಎಂಕಲ ಆತ ಗಾಳಿ ಬೀಜ ಒಂದು ಉಂಡು. ಮೂಲ ಖರ್ಜೂರ ಆತನು ಮರಟ್, ಖರ್ಜೂರ ಆತನು ಒಂತೆ, ಖರ್ಜೂರ ಆತನು ಮುಲ್ಪ ಎಲ್ಲಿಯ ಮರಟ್ ಒಂತೆ ಖರ್ಜೂರ ಆತಂತಲ್ಲಿ. ಇದೇ ಮರ ಮೂಲೆ ಹಣ್ಣು ಮುದ್ದೆಲ್ಲ ಈತ ಖರ್ಜೂರ ಆತನು ಮುಲ್ಪ. ಖರ್ಜೂರ ಎಂಕಲೆ ಬಂಡೆಗೆ ದಾಟುಲ ಕಟ್ಟುಂಡು, ಎಂಕಲೆ ಬಗ್ಗೋಡು ಮುತ್ತಿದೆ ಖರ್ಜೂರ. ಕಾಯಿ ಎಂದು ಮಾತ್ರ ಒಂಜಿಲ್ಲ, ನೆಟ್ ಒಂಜಿಲ್ಲ ಪರಂದು ತಿನ್ನಲ ಜಾರೆ ಪರಂದಲಿಜ್ಜಿ ಪೂರ ಕಾಯಿ. ಯಾನ್ ಪಾತೆರ್ನ ಕೇನುಂಡ ಇಜ್ಜ ಅಂದ್ಲ ಗೊತ್ತಿಸಿ. ಎಂಗಲ ಕೊಂಚ ಮೈಕ್ ದೊತ್ತ ನೋಡು, ದೊತ್ತ ನೋಡು, ದೊತ್ತ ನೋಡು ಪನೊಂದುಲ್ಲ. ಅರೆಗ್ ಮೈಕ್ ದತ್ತೊಂದಿಜ್ಜಿ, ಮೈಕ್ ದತ್ತೊಂಡು ಎಡ್ಡೆ ಆಪುಂಡು. ಎಂಕಲ್ ಬರ್ಲದ ಅತ್ತಪ್ಪು ನಮ್ಮ ಬರ್ಲದೆ ಅಂದು ಬೊಕ ಪೊರ್ಲದ ಮನ್ಪೇರು. ಆ್ಯಕ್ಚುಲಿ ಬಾಬುಗು ಫೋಟೋಶೂಟ್ ಮಲ್ಪೆರೆ ಪಂದ್ ಪೊಸ ಡ್ರೆಸ್, ಶೂ, ಗ್ಲಾಸ್, ಕ್ಯಾಪ್ ಪೂರ ಪೊಸಾತದ ತಂದಿತ್ತ. ಬೊಕ ಕೆಲವೊಂಜಿ ಪೋಸ್ ಪೂರ ಯಾನ್ ರೆಡಿ ಮಲ್ತ್ ದೀದಿತ್ತೆ, ಎಂಚ ಪೂರ ದೆಪ್ಪೊಡು ಪಂದ್. ನಮ ದಾದ ಪೋಸ್ ಪೂರ ರೆಡಿ ಮಲ್ತ್ ದೀದುಪ್ಪುವನ, ಅವೆನ್ ಜೋಕುಲ್ನ ಕೈಟ್ ಮಾತ್ರ ದೆಪ್ಪೆರೆ ಸಾಧ್ಯನೇ ಇಜ್ಜಿ. ಮುಲ್ಪ ಬಾಬು ದಾದ ಮಲ್ಪೆರ ಅವೇ ಪೋಸ್, ಫೋಟೋಕ್ ಪೋಸ್. ಸೊ ಕೆಲವೊಂಜಿ ಎಡ್ಡೆ ಫೋಟೋಸ್ ಪೂರ ತಿಕ್ಕುಂಡು. ಆಂಡ ಏಪಲ ಏಪರ್ದಿಂಚಿಲ ಒಂಜಿ ಡಿಫ್ರೆಂಟ್ ಆದ್ ತೋಜೊಂದುಲ್ಲೆ ಇನಿ ಬಾಬು. ಎಂಕುಲು ಅವೇನೇ ಪಾತೆರೊಂದಿತ್ತ, ಬಾಬು ಒಂಥರ, ಬಾಬು ಒಂಥರ ಒಂದು ಬಾಲೆದ ಫೇಸ್ ಕಟ್ಟಿತ್ತು ಇತ್ತೆ. ಒಂಥರ ಒಂಚೂರು ಮಲ್ಲ ಆತಿಲಕ ಒಂಥರ ಇನಿ ಫೋಟೋ ಶೂಟುಡು ಫೋಟೋಸ್ ಪೂರ ಒಂಥರ ಡಿಫ್ರೆಂಟ್ ಆಯ್, ಒಂಥರ ಚೇಂಜ್ ತೋಜೊಂದುಲ್ಲೆ. ಬಾಬು ಏತ್ ಬೇಗ ಮಲ್ಲ ಎಂದೇ ಗೊತ್ತಾಯ್ಜಿ. ಒಂಜಿ ವರ್ಷ ಎಂಚ ಪೋಂಡು ಪಂದೇ ಗೊತ್ತಾಯ್ಜಿ. ಮುರಾನಿ ಮುರಾನಿ ಡೆಲಿವರಿ ಆದ್ ಬಾಬುನು ಕೈಟ್ ಕೊರ್ತಿಲಕ ಉಂಡು ಎಂಕ್. ಬಾಲೆ ಒಂಜಿ ಇಲ್ಲಡಿತ್ತುಂಡ ಏತ್ ಬೇಗ ದಿನ ಪೋಪುಂಡು ಪಂದೇ ಗೊತ್ತಾಪುಜಿ ಎಂಕ್. ಇತ್ತೆ ಪೂರ ಕಾಂಡೆ ಎಂಚ ಆಪುಂಡು, ಬಯ್ಯ ಎಂಚ ಆಪುಂಡು ಪಂದೇ ಗೊತ್ತಾಪುಜಿ. ಯಾನ್ ಬೇಡ ದಿನಾಲ ಪನ್ಪುನಿ, ದಿನ ನನೊಂಚೂರು ಮಲ್ಲ ಉಪ್ಪೊಡಿತ್ತಿನತೇಂದ್, ಎಂಕ್ ಒಂಜಿ ದಿನಟ್ ಉಪ್ಪುನ ಟೈಮ್ ಯಾವುನೇ ಇಜ್ಜಾತ ಪಂದ್. ಎನ್ನ ಮಗೆ ಎನ್ನ ಲೈಫ್ ಬತ್ತಿ ಬೊಕ ಎನ್ನ ಲೈಫ್ ಸ್ಟೈಲೇ ಚೇಂಜ್ ಆತುಂಡು. ಇತ್ತೆ ಪೂರ ಎನ್ನ ಲೈಫ್ಡ್ ಬ್ಯೂಟಿಫುಲ್ ಡೇಸ್ ನಡತೊಂದುಂಡು. ಬಾಬು ಇತ್ತೆ ಪೂರ ನಮ ದಾದ ಮಲ್ಪುವ ನಾವೇನು ಪೂರ ಮಲ್ಪುವೆ, ಚೂರು ಚೂರು ಲಕ್ಕದ್ ನಡಪೆರ ಪೂರ ತೂಪುನು. ಆಯನೊಟ್ಟಿಗೆ ಉಪ್ಪುನ ಪ್ರತಿ ಕ್ಷಣ ಸೋ ಬ್ಯೂಟಿಫುಲ್. ಬಾಬುನ ಪ್ರತಿ ಒಂಜಿ ಮೂಮೆಂಟ್ ಯಾನ್ ಕ್ಯಾಪ್ಚರ್ ಮಲ್ತೊಂದೇ ಬೈತೆ. ಪ್ರತಿ ಮಂತ್ಲಿ ಮಂತ್ಲಿ ಬರ್ತ್ಡೇ ಥೀಮ್ ಆವಡ್ ಮಾತೆಲ್ಲ ಯಾನ್ ಸೆಲೆಬ್ರೇಷನ್ ಮಲ್ತೊಂದು ಬೈತೆ. ಇತ್ತೆ ಒಂಜಿ ನನ 3 ದಿನ ಉಂಡು ಆಯನ ಬರ್ತ್ಡೇಗ್. ಆಂಡ ಒಂಜಿ ವ್ಲಾಗ್ ಆದುಪ್ಪು, ಆಂಡ ಎಂಕ್ಲ್ನ ಲೈಫ್ ಟೈಮ್ ಒಂಜಿ ಬ್ಯೂಟಿಫುಲ್ ಮೆಮೊರೀಸ್ ಆದ್ ಒರಿದುಪ್ಪುಂಡು ಬಾಬುನ ಫಸ್ಟ್ ಬರ್ತ್ಡೇದ ಫೋಟೋ ಶೂಟ್ ಪಂದ್. ಅಲ್ಲಿ ಗೊತ್ತಾಗ್ತದೆ. ಇತ್ತ ಫೋಟೋಗ್ರಾಫರ್ ಚೇಂಜ್. ಅಮ್ಮೇರು ಹೆಲ್ಪರ್, ಅಮ್ಮ ಫೋಟೋಗ್ರಾಫರ್. ಹೆಂಗ ಸಾಕಂಡು ಆಯನ ತಡದು ತೆತ್ತು ಬಿಡ್ದು ಒಂಜಿ ಪೋಸ್ ಕೊರ್ಪುಜೆ. ಆಯನ ನೆಲಟಿತ್ತಿನ ಪೆಜ್ಜುನನೇ ಅಂಡು. ಅಪ್ಪ ಜೋಕುಲೆನೆ ಆಂಡ್ ಮರಲ ಬರಡು ಸೂರ್ಯ ಲಾಡು ಅಂಡ್ ಈರದೆ ಪುಳಿ ಬಲಿ. ಇಂದೆ ಈರದೆ ಪುಳಿ. ಅಲ್ಲ ಪೀರ್ ನಡಿಲತ್ತ ಮತ್ತಾನು. ಅಂಗಿಡು ಪೂರ ಮಣ್ಣಾದ ಆಂಡ್ ಕುಡ್ಪುಡು ಅಂಗಿ ಪೂರ ಅಂತೆ. ಮಿಯಾವ್ಲ ಡಕ್ಕಲ ಒಟ್ಟಿಗೆ ಉಂಡು. ಎಂಕಲ ಮುಲ್ತ ಫೋಟೋ ಶೂಟ್ ಮುಗಿನ್ ಕತ್ತಲ ಸನ್ಸೆಟ್ ಆದ ನನ್ನ ತೋಚು ಕತ್ತಲ. ಕೋಡೆ ಎಂಕಲ ಘಾಟ್ ಒಂದು ಚಾರ್ಜ್ ದೀದಿ ಚಾಂಡ್ ಇನ್ನು ಎಂಕಲ್ ಚಾರ್ಜ್ ದೀದು ಕಂದ ಮುಲ್ಪ ಪುಟ್ರಿಗೆ. ಬೈಕ್ ರೈಡ್. ಸ್ಪೀಡ್ ಕೊರ್ಲೆ. ನೆಟ್ ಕೊರ್ಲೆ, ನೆಟ್ ನೆಟ್ ಬಿಡ್ಲೆ. ನೀರ್ದೆಲ್ಲ ಪೋ ಅಂದ ಒಂದು ತಾರುಣತೆ ಎಲ್ಲ ಹೊತ್ತಲ್ಲ ಬೋದು. ನಿಕಲ ಸ್ಕೂಟಿ ಎಂದ. ಫೋಟೋ ಶೂಟ್ ಪೂರ ಅದು ಇಲ್ಲಾಗ ಬತ್ತ ಸಾಕು ಸಾಕಾಂಡು. ಬಾಳದ ಫೋಟೋ ದೆಪ್ಪರೆ ನಮ್ಮ ಎನ್ನಿನಾತು ಸುಲಭ ದೆಪ್ಪರೆ. ಅಪ್ಪುಜಿ ಏತು ಬಂಗ ಉಂಡು. ಆಗ ಐನ್ ಡ್ರೆಸ್ ಕೊನತುಂಡು ಕೋಡಲ ಐನ್ ಡ್ರೆಸ್ ಮಾತ ಪೋತೆ ಪೋನಾಗ ಒಂಜೆ ಡ್ರೆಸ್ ಫೋಟೋ ತೆಗ್ದು ಬಂದ್ರೆ ಅವಲ ಸಾರಿ ದೆಪ್ಪರೆ ಉಡ್ಪುಜೆ. ಇನ್ನಿಲ್ಲ ಆತ ಡ್ರೆಸ್ ಮಾತ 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 ಅದು ಪೋಯಿನ ಡ್ರೆಸ್ ಫೋಟೋ ತೆಗ್ದು ಬರ್ತೀನಿ. ಆಯ್ತು, ಒಂಜಿ ಶರ್ಟ್ ಪಾಡಿನ ಆತೆ. ಅಂಗಿ ಪೂರ ಅಂಚೆನುಂಡು ಬ್ಯಾಗ್ ಕೊನತಿನ ಅಂಗಿ ಪಸತ್ ಅಂಗಿ ಪೂರ ಅಂಚೆನುಂಡು ಪಾರ್ದಿನ ಹೆಚ್ಚಿ ನಾನು ಪೋಯರೆಜ್ಜಿ ನಾನು ಈ ರಡ್ಡೆ ದಿನ ತಾಂಡು ಯಾರು. ಸಾಕು ಸಾಕ. ಎಂಗಲ ನೀ ಮಟ್ ಗಾಡಿ ಬಿಡ್ರೆ ಬುಡ್ದು ಬಾಲೆದ ನೀರ್ದ ಬಾಟ್ಲಿ ನವುಲೆ ಬುಡ್ದು ಬೈದೇರು ಪಾಪ. ಅದೇ ಇರ್ತೀಯಾರ ನೆಟ್ ಪುರ. ಐಟ್ ಇಜ್ಜು ಇಟ್ಲ ಅಲ್ಪ ನೀರು ಪರ್ಪದ್ ಪರ್ಪದ್ ಅಲ್ಪ ನೆಲ ತಿರ್ತಿದ್ದೀವೋ ನಿತ್ತ ಇತ್ತೆಲ್ಲ ನೀರ್ದ ಬಾಟ್ಲಿ ಇತ್ತು ಬಾಲೆ. ಓ ಗಾಳಿಡು ಗಾಡಿಡು ಬರ್ತಿದ್ದೆ ಇಜ್ಜಿ. ಓ ತೀರ್ತು ಬಾಡಿಯಾರ ಆಯಾಗ ಬನ್ನಾಗ ನೀರು ಕೊರ್ತಿಜಿ. ಸೆಲ್ಫಿ ಸ್ಟಿಕ್ ಉಂಡು. ಅವು ಉಂಡು. ಗೊತ್ತು ಜೀರಿಗೆ ಗೊತ್ತು. ಪೂರ ಬಿರ್ಕೊಂಡು ಬೈದಾರ ನೆಟ್ಟಿದ್ವಿ ಸೆಲ್ಫಿ ಸಿಕ್ಕಲ ತಿಂಜ ಒಂದು ಬೈದಿನಿ ಮೊಬೈಲ್ ಜಿಂಜ ಒಂದು ಬೈದೆ ಕೂಡ ಪೋಲೆ ಪೋದು ಕನಾಲೆ ಓ ಲೈ ಸೆಲ್ಫಿ ಸಿಕ್ಕ ಹೆಂಗೆ ಕೋಡ ತೆತ್ತು ಕೊರ್ನಿ ಯಾರು ಎನ್ನ ಕಟ್ಟಾತನು ಬಂದು ಕೋಡ ತೆತ್ತು ಕೊರ್ನಿ ಬಸಾತು. ಸೆಲ್ಫಿ ಸ್ಟಿಕ್ ಈರ ತಾಮಗಳ. ಅತಿ ಎಂಕ್ ಗಾಡಿ ಬುಡ್ನಾಗ ಪೂರ ಏಡೈತಂದ ಗಾಡಿ ಬುಡ್ನಾಗ ಎಂಕಲ್ಟ ದಾಲ ಇಜ್ಜಾಣ ಎಂಕ್ ಲಾಸ್ಟ್ ಮುಟ್ಲ ಕಾರ್ದಡ ಮುಟ್ಲ ಗಾಡಿ ಬಿಡಂದ ಬತ್ತೀನಿ. ಎಂಗ್ಲ ಗಾಡಿ ಎನ್ನ ಗಾಡಿ ಬಾಲೆಲ್ಲ ಗಾಡಿಲ ಮಾತ್ರ ಇತ್ತಂದು. ಎಂಗಲ ಇನ್ನಿತ ವ್ಲಾಗ್ ನಾನು ಇಡೇಗೆ ಏನು ಮಂತಂದುಲ್ಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ. Lots of love. Bye bye.